ಹಾಯ್ ಮಾತೆರೆಗ್ಲಾ ಎನ್ನ ವ್ಯೂವರ್ಸ್ ಬೊಕ ಸಬ್ಸ್ಕ್ರೈಬರ್ನಗಳಿಗೆ ಹ್ಯಾಪಿ ನ್ಯೂ ಇಯರ್ ಪಂದ್ ಇಂದಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಹ್ಯಾಪಿ ನ್ಯೂ ಇಯರ್ ಆಲ್. ರಿದ್ವಿನ ಲೆಕ್ಕೊಡ್ಲ ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಪಂದ್ ಇನ್ನಿ ಒಂಜಿ ನ್ಯೂ ಇಯರ್ ಸ್ಪೆಷಲ್ ಆದ್ ಯಾನ್ ಎನ್ನ ತರಕಾರಿ ತೋಟಡ್ ಆತಿನ ತೆಕ್ಕರೆನ್ ಯೂಸ್ ಮಲ್ತದ್ ಒಂಜಿ ಸ್ಪೆಷಲ್ ಆಯಿನಂಚಿತ್ತಿನ ಗೆಂಡದ ಅಡ್ಡೆನ್ ಕುಕ್ಕರ್ಡ್ ಮಲ್ತ್ ತೋಜೊಂದುಲ್ಲೆ. ಬಾರಿ ಒಂಜಿ ಸುಲಭ ರೀತಿಡ್ ಎಂಚ ಮಲ್ಪೊಲಿ ಹಾಲ ಒಂದಿಲ್ಲಕ ಪಂದ್ ಇನಿ ಅನ್ನಿಕ್ಲೆಗ್ ತೋಜೊತ್ ಕೊರ್ಪೆ. ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ತುಲೆ ಅಂಚ ಅಂಡನಿಕ್ಲೆ ಕರೆಕ್ಟ್ ಗೊತ್ತಾಪುಂಡು ಎಂಚ ಮಲ್ಪೊಲಿ ಪಂದ್ ಅಂಚ ಪನೊಂದು ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ ನಮ. ಈ ವರ್ಷದ ಸುರುತ ತೆಕ್ಕರೆನ್ ಕೊಯ್ಕ ತೆಕ್ಕರೆ ಕೊಯ್ಯುವ ಒಂದಲ್ಲ ಈತೆ ಮಲ್ಲಾಪಿನಿ ನೆಡ್ದು ಜಾಸ್ತಿ ಬುಲೆವು ಜಾಂದ್ ಅಡೆಗಡೆಗೆ ತಿರ್ಗದ್ ಕೊಯ್ಯೊಂದುಲ್ಲೆ ಕಟ್ ಮಲ್ಪರೆ ಚಾಕು ಅಡು ಕತ್ತಿ ಅಡು ಪಸಂಬ ಇಜ್ಜಿ ಗಿಡಕ್ ಪೆಟ್ಟ ಆಪುನ ಗೊತ್ತುಜಿ. ಏತ್ತರ್ಜಿ ತಿರ್ಗೋಡು ಹೋ ಕಟ್ಟಾಂಡ್ ತುಲೆ ನಮ್ಮನ ಆರ್ಗ್ಯಾನಿಕ್ ಆದ್ ಬುಲೆದಿನ ತೆಕ್ಕರೆ ನೀನೆತ್ತ ನಮ ಗೆಂಟದ ಅಡ್ಡೆ ಮಲ್ಪುಗ ತೆಕ್ಕರೆದ ಮಂಡಾಸ್ ಮಲ್ಪುವೆರ್ ಎಂಕಲ್ಲ ಅಂಚ ಮಂಡಾಸ್ ಪನ್ಪೆರ್ ನಿಗುಲು ಏನ ಪನ್ಪರ್ ಗೊತ್ತುಜಿ. ಅಂಡ ಅವಲ ಮಲ್ಪೊಲಿ ಯಾನಿನಿ ನ್ಯೂ ಇಯರ್ ಲೆಕ್ಕೊಡು ಆಪುಂಡು ಸ್ವೀಟ್ ಪಂದ್ ಗೆಂಡದ ಅಡ್ಡೆ ಮಲ್ತೊಂದುಲ್ಲೆ. ಇತ್ತೆ ತೆಕ್ಕರೆದ ಮಿತ್ತದ ಚೂಲಿ ದೆಪ್ಪುಗ ಚೂಲಿ ದೆತ್ತದು ಬೊಕ ಕಟ್ ಮಲ್ಪುನು ಪೂರ ಚೂಲಿ ದೆತ್ತೊಂಡು ಹೆಸರುಟು ಒಂದು ಈತೆ ಮಲ್ಲಾಪಿನ ತೆಕ್ಕರೆ ಮಲ್ಲ ತೆಕ್ಕರೆದ ಬಿತ್ತತ್ತೊಂದು ಎಂಕ್ಲ ಫಸ್ಟ್ ಗೊತ್ತಾದಿತ್ತುಜಿ ಚೂಲಿ ಪೂರ ದೆತ್ತತೆ ಇತ್ತೆ ನೆನ್ ಕಟ್ ಮಲ್ತೆ ಇತ್ತೆ ನೆತ್ತ ಬೊಂಡು ಪೂರ ದಿಪ್ಪೆ ಮಿತ್ತುಡು ಬಿತ್ತೆ ಬಿತ್ತುಂಡುದುಲ್ಲೆ ಅವು ದೆಪ್ಪೊಲಿ ಅವು ದೆತ್ತದು ಇತ್ತೆ ಪೂರ ರೆಡಿ ಮಲ್ತದಿಯೆ ಇತ್ತೆ ಗ್ರೇಟ್ ಮಲ್ಪುಗ ಮೂರ್ನು ಬೊಡ್ಚಿ ಗ್ರೇಟ್ ಮಲ್ತಂಡ ಸಣ್ಣ ಇಲ್ಲೊಂದು ಪೂರ ಹೋಲ್ ಉಂಡುದುಲ್ಲೆ ಐಟ್ ಯಾನ್ ಗ್ರೇಟ್ ಮಲ್ತೊಂದುಲ್ಲೆ ಐಟ್ ಮಲ್ತಂಡ ಸಣ್ಣ ಅದ್ ಬರ್ಪುಂಡು ಶೋಕ್ ಹಾಪುಂಡು ತೆಕ್ಕರೆದ ಅಡ್ಡೆ ಉಂಡತೆ ಇಜ್ಜಿಂಡಲ ಮಂಡಾಸ್ ಪೂರ ಮೈಪೋದೆ ಅವು ಎತ್ ಕಮ್ಮೆನೆ ಗೆಂಡದ ಅಡ್ಡೆ ಬೊಕ್ಕಲ ಶೋಕ್ ಹಾಪುಂಡು ಇಂಚ ಮಲ್ಲ ಹೋಲುಡು ದಿತ್ತುಂಡ ಮಲ್ಲ ಮಲ್ಲ ಬರ್ಪುಂಡು ಅತತ್ ಮಲ್ಲ ಬೊಡ್ಚಿ ಕಿನ್ ಕಿಂಜಾದ್ ಏನೊಂದು ಪೂರ ಗ್ರೇಟ್ ಮಲ್ತ್ ದೆತ್ತೊನ್ವೆ. ನೆತ್ತ ಗ್ರೇಟ್ ಮಲ್ತ ಇವಾಗ ಒಂದು ಮಸ್ತ್ ಲತ್ತಲ ಉಂಡದೆ ಇಂಚದ ನೆತ್ತ ನೀರಿಪ್ಪುಂಟುಲೆ ಅವೆನ್ನು ಸಪ್ರೇಟ್ ಮಲ್ಪೊಡ್ಚಿ ನೆತ್ತ ಒಟ್ಟುಗೆದಿಲೆ ಕೂಸೊಡ್ಚಿ ಆಯ್ತ ಟೇಸ್ಟ್ ಪೋಪುಂಡು ಅಂಚ ಅದು ಒಂದು ಒಂಜನೆ ಗ್ರೇಟ್ ಮಲ್ತೈತೆ ನಾನು ಒರಿದಿನ ಎನ್ನ ಪೂರ ಗ್ರೇಟ್ ಮಲ್ಪೆ. ಬಾರಿ ಎಡ್ಡೆ ಆಪುಂಡು ಟೇಸ್ಟ್ ಬಾರಿ ಶೋಕ್ ಆಪುಂಡು ಬೊಕ ಯಾನ್ ಮಲ್ತಿಲ್ಲ ಕರೆ ಮಲ್ಪಲೆ ಚೂರ್ಲ ಹಾಲ್ಲ ಆಪುಜಿ ಅದಾಗ ತುಲೆ ಪೂರ ಗ್ರೇಟ್ ಮಲ್ತ್ ದೀಯದೆ ಬೊಕ ಯಾನ್ ಒಂಜರೆ ಪಾವ್ದಾತ್ ಒಂದೊಂಜಿ ರಡ್ಡ್ ಗ್ಲಾಸ್ ದಾತ್ ಅರಿನ್ ನೀರಿಡ್ ಪಾಡ್ದು ಬೊದುಲ್ರೆ ದೀತೆ ನನೆತ್ತೀತೆ ಒಂಜಿ 3-4 ಗಂಟೆ ಒಂದು ಲಾಯ್ಕಡ್ ಬೊದುಲೊಡು ಬೊಕ ಅರಿ ಸಣ್ಣ ಆವೊಡು ಐಕೋಸ್ಕರ 3-4 ಗಂಟೆ ಒಂದೇನು ಬೊದುಲ್ರೆ ಬಿಡುತ್ತೆ. ಇತ್ತೆ ಅರಿ ಬೊದುಲ್ದುಂಡು ಐಕ್ ಮೇನ್ ಇಂಗ್ರೀಡಿಯೆಂಟ್ ದಾದ ಪೂರ ವಸ್ತು ಬೋಡು ಪಂಡ ಬೆಲ್ಲ ತಾರಾಯಿ ಅರಿ ಬೊಕ ಯಾನ್ ಮಿಕ್ಸಿ ಜಾರ್ ಪಾಡ್ನ ತೋಜವ ಏನ ಪೂರ ಪಾಡುವೆ ಪಂದ್. ಫಸ್ಟ್ ಯಾನ್ ಮಿಕ್ಸಿ ಜಾರ್ಗೆ ಅರಿನ್ ಪಾಡ್ದಿಗೆ ತೊಂಡೆ ಐಟೆಡ್ ಬೊಕ ತಾರಾಯಿ ಪಾಡುವೆ ಏನು ತಾರಾಯಿ ಲಂಚನೆ ಮಲ್ಲ ಗಡಿ ಒಂಜಿ ಗಡಿ ತಾರಾಯಿ ಪಾಡ್ದೆ ಮಸ್ತ್ ಸಾಫ್ಟ್ ಆಪುಂಡು ಅದಾಗ ತಾರಾಯಿ ಜಾಸ್ತಿ ಪಾಂಡ ತುಂಡಿತ್ತು ಏನು ಕಟ್ ಮಲ್ಪುಗ ಇಜ್ಜಿನ ಸಣ್ಣನಾಗ ಪ್ರಾಬ್ಲಮ್ ಆಪುಂಡು. ಬೊಕ ರುಚಿಲ ಲಾಯ್ಕ್ ಬರ್ಪುಂಡು ತಾರಾಯಿ ಜಾಸ್ತಿ ಪಾಂಡ. ತಾರಾಯಿ ಪಾಡ್ದಾಂಡ ಒಂಜಿ 2 ಸ್ಪೂನ್ ದಾತ್ ನುಪ್ಪು 2 ಸ್ಪೂನ್ ದಾತ್ ಬಜಿಲ್ ನೀರು ಪಾಡ್ದಿಲ ಪಾಡುಲಿ ಡೈರೆಕ್ಟ್ಲ ಪಾಡುಲಿ ಒಂದು ಪೂರ ಪಾಡ್ದ ಇವಾಗ ಏಲಕ್ಕಿ ಒಂಜಿ 3-4 ಏಲಕ್ಕಿ ಪಾಡೊನ್ಲೆ ಚೂರು ಉಪ್ಪು ಬೆಲ್ಲೊಡ್ಲ ಉಪ್ಪು ಉಪ್ಪುಂಡು ಅಂಚ ಒಂತೆ ಉಪ್ಪು ಪಾಡಿಯೆ ಒಂದೆನ್ನು ಮಿಕ್ಸಿ ಜಾರ್ಗೆ ಪಾಡ್ದಿನೇನು ಗ್ರೈಂಡ್ ಮಲ್ತೊಂಡೆ. ಇತ್ತೆನೆಕ್ ಬೆಲ್ಲ ಆ್ಯಡ್ ಮಲ್ಪೊಡು ಒಂದೇ ಸಣ್ಣ ಒಂದು ಬತ್ತಿ ಬೊಕ ಬೆಲ್ಲ ಪಾಡೋಡು ಸುರುಟೆ ಬೆಲ್ಲ ಪಾಂಡ ಪಕ್ಕ ಸಣ್ಣ ಆಪುಜಿ ನೀರು ಆಪುಂಡತೆ ಅಂಚಾದ ಸಣ್ಣ ಆಪುಜಿ ಬೊಕದಲತ್ ಬೆಲ್ಲ ಪಾಡೊಂಡೆ ಬಂದ ರೆಡಿ ಆತುಂಡು ಸಣ್ಣದು ಒಂದೇನೊಂಜಿ ತೂಪುಗ್ ಪಾಡೊನ್ಗ
ಒಂಜಿ ವೇಳೆ ಬಜ್ಜಿಲಿ ಇಜ್ಜಿಡ ಖಾಲಿ ಉಪ್ಪುಲ ಪಾಡೊಲಿ ಹೆಚ್ಚಿನ ಬಜ್ಜಿಲಿ ಇತ್ತನ ಖಾಲಿ ಬಜ್ಜಿಲ್ಲ ಪಾಡೊಲಿ ಏನು ರಡ್ಡೆನ್ನ ತೋಚ ನಿಕ್ಲೆಗ್ ಓ ಆಪ್ಷನ್ ಡುಂಡು ಅವೇನು ಪಾಡೋನುಲಿ ನಿಕ್ಲೆಲ್ಡ ಹೂವು ಇತ್ತಿಲಕ್ಕ ಇತ್ತೆ ತೆಕ್ಕರೆ ಗ್ರೇಟ್ ಮಲ್ತಿದ್ದಿತ್ತೆ ಅವೇನು ಪಾಡೊಂಡೆ ನೆತ್ತ ನೀರು ಗೂಸೊಡ್ಚಿ ಐಟ್ ಟೇಸ್ಟ್ ಇಪ್ಪುಂಡು ಇತ್ತೆ ಮಿಕ್ಸ್ ಮಲ್ಪಗೊಂದಿನ ಎಂಕುಲು ಗಿಂಡದಡ್ಡೆ ಮಲ್ಪುನಂಡ ಗೆಂಡೊಡು ಮಲ್ಪುನತ್ತೆ ಅನ್ ಕುಕ್ಕರ್ಡ್ ಮಲ್ಪುನಿನಿ ಅಂಡ ಇಂಚ ತೆಕ್ಕರೆ ತೌತೆ ಅನ್ ತೌತೆದಲ್ಲ ಒಂಜಿ ರೆಸಿಪಿ ಪಾಡ್ದೇನೆ ಅಂದ್ ಪಾಡ್ದು ಮಲ್ಪ ಅವು ಶೋಕ್ ಆಪುಂಡು ಐತ ತೆಕ್ಕರೆ ಅಂತ ಉಂಡತೆ ಮಸ್ತ್ ಕಮ್ಮೆನೆ ಬತ್ ಬಾರಿ ರುಚಿ ಆಪುಂಡು ಒಂದು ಸರಿ ಇಟ್ಟು ಮಿಕ್ಸ್ ಆಣ್ತುಲೆ ಮಿಕ್ಸ್ ಆಯಿ ಬೊಕ್ಕ ಒಂಜಿ 10 ನಿಮಿಷ ಬಾಯಿ ಮುಚ್ಚಿದೆ ಅನ್ನೊಂದೇನು ದೀಪೆ ಐಟಿಡು ಬೊಕ್ಕ ಇಂಚಿಡು ಕುಕ್ಕರ್ ದಿಯೆ ಏನು ಕುಕ್ಕರ್ಗೆ ಒಂಜಿ 4 ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನು ನೆಯ್ ಚೂರು ಕಮ್ಮೆನೆ ಬತ್ತಲ ಆಯ್ಕೆ ರುಚಿ ಆಪುಂಡು ಬೆಚ್ಚ ಆವಡು ಕರೆಕ್ಟ್ ಒಂದು ನೆಯ್ ಬೊಕ್ಕ ಎಣ್ಣೆ ಬೆಚ್ಚಾತನ ಐಕ್ ಸಾಸಿಮಿ ಪಾಡುಂಡೆ ಸಾಸಿಮಿ ಎಲ್ಲ ಚಟಪಟ ಪಂಡ್ರೆ ಸುರು ಅಂಡ್ ಇತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ ಮಲ್ಲ ಒಂಜಿ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಬೇಗ ಫ್ರೈ ಆಪುಂಡು ಬಂದು ಒಂತೆ ಫ್ರೈ ಮಲ್ಪುಗೊಂದೇನು ಒಂದೆನ್ನ ಮಾಡತ್ತೆ ಮಸ್ತ್ ಕೆಂಪಾನ ಮುಟ್ಟಲ ಫ್ರೈ ಮಲ್ಪರೆ ಬಲ್ಲಿ ಬೊಕ್ಕ ಅವಳು ಬೇಯೊಂದಿಪ್ಪುಂಡು ಅಡಿಡು ಕಾಯೊಂದಿಪ್ಪನ ಬೊಗ ಮಸ್ತ್ ಕಪ್ಪ ಆಪುಂಡು ಅದೋಟು ಫ್ರೈ ಆಪುಂಡುಲೆ ಅದಗನೆ ನಮ್ಮ ಬಂದ ಪಾಡೋಡು ಮಸ್ತ್ ಡಾರ್ಕ್ ಅವರೇ ಬಿಡ್ರೆ ಬಲ್ಲಿ ಈತ್ ಫ್ರೈ ಅವನ್ ಬನ್ನಾಗ ಏನು ನೆಟ್ಟು ಒಂಜಿ ತಟ್ಟಿಡು ದೆತ್ತಿಪೆ ಮಿತ್ತಕ್ ಪಾಡ್ರೆಗ್ ಬಂದು ಬಂದ ಮೈತ ಇವಕಾಯ್ತ ಮಿತ್ ಪಾಡ್ರೆ ಬಂದೇನು ಒಂತೆ ದೆತ್ತದಿ ಒಂದುಲ್ಲೆ ನೆಕ್ ತಾರೆದ ತುಂಡುಲ ಪಾಡೊಲಿ ಕಟ್ ಮಲ್ತವ್ ತಿಂಡ್ರೆಗ್ ತಿಕ್ಕೊಂಡು ಯಾನಿನಿ ಪಾಡೊಂದಿಚ್ಚಿ ತೆಕ್ಕರೆ ಪಾಡ್ದೈತೆ ಬೊಡ್ಚಿ ಬಂದು ಇದೊಂದು ತುಲೆ ಕಾಯೊಂದು ಬತ್ತಣ್ಣತ್ತೆ ಮಸ್ತ್ ಡಾರ್ಕ್ ಆತಜಿ ಆತ ಡಾರ್ಕ್ ಮಲ್ಪೂಜಿ ಅನ್ನು ಅದೊಟ್ಟು ಡಾರ್ಕ್ ಅವನ್ ಬನ್ನಾಗ ಈತನ ತೂಪುಡು ಬಂದದಿತ್ತೈತೆ ಅವೆನ್ ನೆಕ್ ಮೈತೊಂದುಲ್ಲೆ ಗ್ಯಾಸ್ ದ ಫ್ಲೇಮ್ ಸ್ಲೋ ಮಲ್ತ ಆತಂಡೇನು ಆಲ್ರೆಡಿ ಇದೊಂದೇನು ಪೂಜಿತ್ ಪಾಡ್ಗ ಬಂದನು ಫ್ಲೇಮ್ ಮ್ಯೂಟೆಡ್ ಎದ್ದಿಲ್ಲ ಮಸ್ತ್ ಸ್ಲೋ ಪಣ್ಣ ಮಸ್ತ್ ಸ್ಲೋ ದಿಲೆ ಲಾಸ್ಟ್ ಸ್ಲೋತ ಬಟನ್ ಒಡೆ ಮುಟ್ಟಪ್ಪುಂಡು ಫ್ಲೇಮ್ ಅಡೆ ಮುಟ್ಟದಿಲ್ಲ ಅದು ಅಂಚನೆ ಅವು ಬೇಯೊಂದಿಪ್ಪುಡು ಇತ್ತೆ ಪೂರ ಬಂದ ಪಾಡೊಂಡತ್ತೆ ಮಿತ್ತಿಗೆ ಅನ್ನು ಅವು ನೀರುಳ್ಳಿಗೆ ಎತ್ತಿತೈತೆ ಅವೇನು ಸೆಂಟರ್ಗೆ ಪಾಡುವೆ ಸೈಡ್ ಸೈಡ್ ಬೈದು ನಾವು ಸೆಂಟರ್ಗೆ ಪಾಡೊಂದಿಲ್ಲ ಓಲಿಜ್ಜಿ ಅಡೆಗೆ ಇತ್ತೇನಕ್ಕೆ ಬಾಯಿ ಮುಚ್ಚೋಡು ತುಂಬು ಆಯ್ತಾ ರಬ್ಬರ್ಲ ಸಿಟಿಲ ರಡ್ಲ ದೆತ್ತದ ಯಾನ್ ಬಾಯಿ ಮುಚ್ಚೊಂದುಲ್ಲೆ ಇನ್ನೇನುಂಡತೆ ಯಾನ್ ಮಸ್ತ್ ಬಂದದ್ದೆ ತೊಂದತೆ ಯಾನ್ ಒಂಜಿ 2 ನಿಮಿಷ ಡೈರೆಕ್ಟ್ ಆದ ಗ್ಯಾಸ್ ಹಿಡ್ದೀತೆ ಬೊಕ್ಕೊಂಜಿ 10 ನಿಮಿಷ ಇಂಚ ತವದೀದು ಸ್ಲೋ ಫ್ಲೇಮ್ ಹೊಡ್ದೀದು 10 ನಿಮಿಷ ಇಂಚ ಬೇಯ್ಪಾದಿನಿ ಇತ್ತೆ ನಿಕ್ಲಿಗೆ ಬಾಯಿ ಓಪನ್ ಮಲ್ತದ ಬರ ತೋಚಾವೆ ಬೇಯ್ದುಂಡ ಇಜ್ಜ ಬಂದು ಗ್ಯಾಸ್ ಆಫ್ ಮಲ್ದು ಜಾನ್ ಏನೊಂಜಿ ಸ್ಟಿಕ್ ಪಾಡ್ದು ತೋಚಾವೆ ಬೇಯ್ತುಂಡ ಇಜ್ಜ ಬಂದು ಎಂಕಿಂಚ ಮಿತ್ತುಡು ತೂವನಾಗ ಕರೆಕ್ಟ್ ಬೇಯ್ದಿಲ್ಲಕ್ಕ ತೋಚುಂಡು ನೆಟ್ಟದಲ್ಲ ಪತ್ತುಜಿ ಅಂಚದ ಕರೆಕ್ಟ್ ಬೇಯ್ದು ನಿತ್ತೆ ಗ್ಯಾಸ್ ಆಫ್ ಮಲ್ತದ ಚಪ್ಪೆ ಅವರೇ ಬುಡ್ಕವನೇನು ಇತ್ತೆ ಚಪ್ಪೆ ಆತುಂಡು ಸೈಡ್ ಸೈಡ್ ಬುಡೊಂದ್ಲ ಬೈದುಂಡು ಬುಡೊಂದು ಬನ್ನಾಗ ಒಂಚೂರು ನಮ್ಮ ಸೈಡ್ ನಿಂಚಲಕ್ಕ ಹೊಡ್ದು ಆಯ್ಕೊಂಡ ಇಚ್ಚಿಂಡ ಕಟ್ ಆಪುಂಡು ಇತ್ತೆ ತುಲೆ ಅನ್ನಿಕ್ಲಿಗೆ ಒಂದೇನು ಟರ್ನ್ ಮಲ್ತು ಪಾಡುವೆ ಬಾಜ ನೋಡ್ದು ಇಂಚು ದೆಪ್ಪು ಎಂದು ಒಂಜಿ ತಾಟನು ಇಂಚ ದೀದು ಕಬ್ಬೆ ಪಾಡೋಡು ಕುಕ್ಕರ್ ಈಸೀಟ್ ಬರ್ಪುಂಡು ತುಲೆ ಜಾಸ್ತಿ ಕರೆಂಟರೆಲ್ಲ ಕರೆಂಟ್ ಹಚ್ಚಿಚ್ಚಿ ಏತು ಬೋಡು ಆತಿ ಹದೊಟ್ಟು ಬೇಯ್ದುಂಡು ತುಲೆ ಸೆಂಟರ್ ಒಂಚೂರು ಪಂಡವ ಫ್ಲೇಮ್ ನಮ್ಮ ಸ್ಲೋ ದೀಪ ತಂಚ ಚೂರು ಕಪ್ಪ ಆತಂಡಾತಿ ಕರೆಂಟ್ ದಿನತಿ ನಿಕ್ಲೆ ಕರೆಕ್ಟ್ ತೋಜಿ ತಿಪ್ಪುಂದು ಗೆಂಡದಡ್ಡೆ ಇಂಚನೆ ಕಲರ್ ಬರ್ಪುಂಡು ಪಕ್ಕ ಎಂಚಾತಂಡು ಸೈಡ್ ಇಡ್ಲ ಮಿತ್ತದ ಸೈಡ್ ಇಡ್ಲ ಎಂಚಾತನ್ ಬಂದು ಕರೆಕ್ಟ್ ತುಲಿ ಬಾರಿ ಒಂಜಿ ಶೋಕುದ ಗೆಂಡದಡ್ಡೆ ರೆಡಿ ಆತನ್ ಐಕೆ ಪನ್ಪಿನಿ ಪೇಷನ್ಸ್ ದೀದು ಮಲ್ತಡ್ ಮಸ್ತ್ ಶೋಕ್ ಆಪುಂಡು
ನಿಧಾನೋಡು ಮಾತ್ರ ಮಲ್ಪೋಡು ಹಾಕೊಂಡು ಒಂದು ಪ್ಲಮ್ ಕೇಕ್ದ ಲೆಕ್ಕ ತೋಚುಂಡು ದೂರ ತೂವನಾಗ ಆತ್ಲ ಶೋಕ್ ಆತಂಡು ಟೇಸ್ಟ್ಲ ಸೂಪರ್ ಆಪುಂಡೆತ್ತ ನಿಕ್ಲೆ ಅದಗದಗನೆ ಬೋಡುಂದ ಅಂಡ ಬಂದ ಕಡೆದು ಐಕ್ ಸೋಡಾ ಪಾಟ್ಲ ಮಲ್ಪೊಲಿ ನಮ್ಮ ಇಜ್ಜಿಂದ ಒಂದೇ ಪೊರ್ತು ತೀ ಕೊಡವೇನು ರೆಡಿ ಆತಂಡು ಏನು ಕುಕ್ಕರ್ ತೋಜಾವೆ ನಿಕ್ಲೆಗೆ ಏನು ಪನ್ಪಿನೆಡ್ಲ ಬಿರೇಲ್ಡೆ ಇಂಚ ಮಲ್ಪನಾಗ ಉಲಕ್ಕುಂಡು ಕರೆಂಟ್ ದಿನ ಅಂಡ ಅವು ಬರ್ಪುಜಿ ಕಲೆರೆಗೆ ಬರ್ಪುಜಿ ಅದು ಕರೆಂಟ್ ತೆಚ್ಚಿ ಚೂರ್ಲ ತುಲೆ ಕುಕ್ಕರ್ಲ ಏತು ಕ್ಲೀನ್ ಆದ್ ಬೈದುಂಡು ಬಂದು ಅಂಚ ನಿತ್ತೆ ಕಟ್ ಮಲ್ತದ್ದು ತೋಜಾವೆ ನಿಕ್ಲೆಗೆ ಗೆಂಡದಡ್ಡೆ ಎಂಚಾತಂಡು ಬಂದು ಗೆಂಡದ ಅಂತೆಲ್ಲ ಗ್ಯಾಸ್ ಎಡ್ ಕುಕ್ಕರ್ಡ್ ಈಸಿ ಅದು ಟೇಸ್ಟ್ ಆಪಿನ ಗೆಂಡದಡ್ಡೆ ರೆಡಿ ಆಪುಂಡು ಇವಾಗ ಎಣ್ಣೆಲ್ಲ ಆತೆ ಮಸ್ತ್ ಪಾಡ್ರ ಬಲ್ಲಿ ತುಲೆ ನೆಟ್ಟು ಎಣ್ಣೆದ ಪಸೆದ ಲಂಚ ಇಜ್ಜಿ ಏತ್ ಬೋಡೈಕ್ ಆತೆ ಮಸ್ತ್ ಶೋಕ್ ಆತಂಡು ಸಾಫ್ಟ್ ಆತಂಡು ಟೇಸ್ಟ್ ಆತಂಡು ಹೊಸ ವರ್ಷ ಗೊಂಜಿ ಹೊಸತು ರೆಸಿಪಿನಿ ಕನೊಟ್ಟಕ್ಕೆ ಶೇರ್ ಮಲ್ತೆ ನಿಕುಲ್ಲ ಒಂದು ಎಣ್ಣೆ ಟ್ರೈ ಮಲ್ತದ್ದು ತೂಲೆ ಪಕ್ಕ ನಿಕಲ್ನ ಎಂಚಾಂಡು ಪಂದು ಕಮೆಂಟ್ ಇಡು ಪನ್ಲೆ ಏನ್ ಮಲ್ತಿನ ಮಾತ್ರ ಮಸ್ತ್ ಸೂಪರ್ ಆದಿತ್ತಂಡು ತುಲೆ ಬ್ಯಾಕ್ ಸೈಡ್ ಅವು ಸೆಂಟರ್ಡ್ ಇತ್ತಿನಲ್ಲ ತುಲೆ ಕರೆಂಟದ್ದು ಚೆನ್ನಾಗಿ ಕ್ಲಿಯರ್ ಆದೀನಿ ನಿಕ್ಲೆಗ್ ವಿಡಿಯೋನ ತೋಜಾತು ಪನ್ನೊಂದುಲ್ಲೆ ಮಸ್ತ್ ಶೋಕಾತಿನ ಅಡ್ಡೆ ಒಂಜಿ ರೆಡಿ ಆತಂಡು ಅಂಚ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪುಡ್ಚ ಆಯ್ನಾತ್ ವಿಡಿಯೋನ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ನಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪ್ಲೆ ಪಂದು ಇನ್ನಿತ ವಿಡಿಯೋನ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.